ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು. ಇತ ವಾರ್ತೆ ದೇವರ ರಾಜ್ಯಸಭಾ ಓಟುಡು ಗೆಂದಿನ ನಾಸೀನ್ ಹುಸೇನ್ ರನ ಬೆರಿಸಾಯದಕ್ಲು ಪಾಕಿಸ್ತಾನ ಪರವಾದ ಘೋಷಣೆ ಪಾಡಿಯರ್ ಪನ್ಪನ ದೂರದ ಮಿತ್ತ ಬೇತೆ ಬೇತೆ ಕಡೆಟ್ ಬಿಜೆಪಿ ಪ್ರತಿಭಟನೆ ನಡಪಾದಂಡ್. ಕುಡ್ಲಡ್ ಬಿಜೆಪಿ ಯುವ ಮೋರ್ಚಾ ಪ್ರತಿಭಟನೆ ನಡಪಾದ ಕಾಂಗ್ರೆಸ್ ಆಫೀಸ್ಗೆ ಪೊಗ್ಗುನ ಪ್ರಯತ್ನ ಮಲ್ದಂಡ್. ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಆಫೀಸ್ಗೆ ಮುತ್ತಿಗೆ ಪಾಡಿನ ರಾಜ್ಯಸಭಾ ಓಟುಡು ಗೆಂದಿನ ಕಾಂಗ್ರೆಸ್ ಅಭ್ಯರ್ಥಿ ನಾಸೀರ್ ಹುಸೇನ್ರನ್ನ ಬೆರಿಸಾಯದಕ್ಲು ಪಾಕಿಸ್ತಾನ ಪರವಾದ ಘೋಷಣೆ ಪಾಡ್ದರೆಂದು ದುಡ್ದು ನಡಪಾಯಿನ ಪ್ರತಿಭಟನೆಡ್ ಈ ಪ್ರಯತ್ನ ಮಂತಿನ ಯುವ ಮೋರ್ಚಾದಕ್ಲು ನಾಸೀರ್ ಹುಸೇನ್ ರಾಜಕುರುಡು ಘೋಷಣೆ ಪಾಡ್ನಕ್ಲಿನ ಬಂಧನ ಮಲ್ಪುಡೊಂದು ಒತ್ತಾಯ ಮಲ್ತೇರ. ಕಾಂಗ್ರೆಸ್ ಆಫೀಸ್ಗೆ ಪೊಗ್ಗುವೇರ್ ಪನ್ಪುನ ವಿಚಾರ ತೆರಿನ ಪೊಲೀಸರು ಕಾಂಗ್ರೆಸ್ ಆಫೀಸ್ಗೆ ಹೆಚ್ಚಿಗೆ ಭದ್ರತಾ ವ್ಯವಸ್ಥೆ ಮಲ್ತದಿತ್ತೆರ. ಕಾಂಗ್ರೆಸ್ ಆಫೀಸ್ ಸುತ್ತಲ ಬ್ಯಾರಿಕೇಡ್ ಪಾಡ್ದು ಯುವ ಮೋರ್ಚಾ ಕಾರ್ಯಕರ್ತರ ಮುತ್ತಿಗೆ ಪಾಡೊಂದಿನಂಚ ತಡೆದಿದ್ದಾರೆ. ಕಾಂಗ್ರೆಸ್ ಆಫೀಸ್ ಎದುರುಗು ಬತ್ತದ ನಾಸೀರ್ ಹುಸೇನ್ ಬೊಕ್ಕ ಕಾಂಗ್ರೆಸ್ ಪಕ್ಷಗ್ ಧಿಕ್ಕಾರ ಪಾಡ್ನ ಬಿಜೆಪಿ ಯುವ ಮೋರ್ಚಾ ಕಾರ್ಯಕರ್ತರನ್ನು ಪೊಲೀಸರು ಸ್ವಾಧೀನಗೊದ ತೊಂದೆರು. ಸರ್ಕಾರಕ್ಕೆ ಧಿಕ್ಕಾರ. ದೇಶದ ಕಡೀರ್ದ ನರಮಾನಿ ಇತ್ತದ ಮಿತ್ತಬಾನ ಸಂಚಾರ ಮಲ್ಪನೇಕ ತರಬೇತಿ ಪಡೆಯೊಂದುಪ್ಪುನ ನಾಲ್ವೆರಿನ ಪುದರ್ನ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಗೊತ್ತು ಮಲ್ದೆರ. ಪ್ರಶಾಂತ್ ಬಾಲಕೃಷ್ಣನ್ ನಾಯರ್, ಅಂಗದ್ ಪ್ರತಾಪ್, ಅಜಿತ್ ಕೃಷ್ಣನ್ ಬೊಕ ಶುಭಾಂಶು ಶುಕ್ಲಾ ನಾಲ್ವೆರು ಗಗನಯಾತ್ರೆಲು ಆದುಲ್ಲೆರು. ದೇಶದ ಕಡೀರ್ದ ನರಮಾನಿದಂತೆ ಮಿತ್ತವಾನ ಸಂಚಾರ ಮಲ್ಪರೆ ಪ್ರಶಾಂತ್ ಬಾಲಕೃಷ್ಣನ್ ನಾಯರ್, ಅಂಗದ ಪ್ರತಾಪ್, ಅಜಿತ್ ಕೃಷ್ಣನ್ ಬೊಕ ಶುಭಾಂಶು ಶುಕ್ಲ ಇಂಚ ನಾಲ್ವೆರು ತರಬೇತಿ ಪಡೆಯೊಂದುಲ್ಲೆರ್. ಭಾರತೀಯ ಮಿತ್ತಬಾನ ಸಂಶೋಧನಾ ಇಸ್ರೋದ ಮಾಜಿ ಮುಖ್ಯ ತಾಂತ್ರಿಕ ವ್ಯವಸ್ಥೆಲೆನ್ ಉದಿಪನ ಮಲ್ಪರೆ ಕೇರಳದ ರಾಜಧಾನಿ ತಿರುವನಂತಪುರ ಕೈತಲ್ದ ತುಂಬಾ ಪನ್ಪುನ ಜಾಗೆಡುಪ್ಪುನ ವಿಕ್ರಮ್ ಸಾರಾಭಾಯಿ ಬಾಹ್ಯಾಕಾಶ ಕೇಂದ್ರಗ್ ಪೋಯಿನ ಪೊರ್ತುಡು ಪ್ರಧಾನಿ ನರೇಂದ್ರ ಮೋದಿ ಗಗನಯಾನ ಮಿಷನ್ ಗ್ ಜತೆದಿನ ನಾಲ್ವೆರು ಗಗನಯಾತ್ರಿಲೆನ ಪುದರ್ಲೆನ್ ಘೋಷಣೆ ಮಲ್ದೆರ್. ನಾಲು ಜನ ಗಗನಯಾತ್ರಿಲೆಗ್ಲ ಗಗನ ಪ್ರಯಾಣದ ಕಿಟ್ಟು ಕೊಡ್ದು ಪ್ರಧಾನಿ ಎಡ್ಡೆಪು ಬಯಕಿಯೆರ್. ಈ ನಾಲ್ವೆರು ಭಾರತದ 140 ಕೋಟಿ ಜನಕ್ಲೆನ ಆಸೆಲು ಸೇರ್ದುಪ್ಪುನ ನಾಲು ಶಕ್ತಿಲೊಂದು ಪ್ರಧಾನಿ ಪುಗಾರಿಯೆರ್. 40 ವರ್ಸೊರ್ದು ಬೊಕ್ಕ ಭಾರತದ ಜನ ಮಿತ್ತಬಾನ ಏರ್ಯೆರೆ ಸಜ್ಜಾದುಲ್ಲೆರ್. ಈ ಸರ್ತಿ ಕೌಂಟ್ ಡೌನ್ ಪೊರ್ತು ಬೊಕ್ಕ ರಾಕೆಟ್ಲ ನಮ್ಮವು ಗಗನಯಾನ ನರಮಾನಿ ರಾಪಾಟದ ಮಿಷನ್ ಗಳಸದಿನ ಹೆಚ್ಚಿನ ಸಾಧನಲೆನ್ ಭಾರತೊಡು ತಯಾರು ಮಲ್ತೊಂದುಂಡು ಪನಿಯೆರೆ ಎಂಕ್ ಪೆರ್ಮೆ ಬೊಕ್ಕ ಸಂತೋಷ ಆವೊಂದುಂಡು ಪ್ರಧಾನಿ ಮೋದಿ ಪಂಡೆರ್. ಕೇರಳದ ಮುಖ್ಯಮಂತ್ರಿ ಪಿಣರಾಯಿ ವಿಜಯನ್, ರಾಜ್ಯಪಾಲೆರ್ ಆರಿಫ್ ಮೊಹಮ್ಮದ್ ಖಾನ್ ಬೊಕ್ಕ ಇಸ್ರೋ ಅಧಿಕಾರಿಲು ಲೇಸ್ಡ್ ಪಾಲ್ದೆತೊಂಡೆರ್. ಕುಡ್ಲ ಮಹಾನಗರ ಪಾಲಿಕೆದ 2024-25ನೇ ಸಾಲದ ಬಜೆಟ್ನ ಅಂಗಾರ ಪಾಲಿಕೆ ಸಭೆಟ್ ದುಂಬುದಿದ್ದೆರ್. ತೆರಿಗೆ ಪಣವುಕಾ ಸಮಿತಿ ಗುರ್ಕಾರ್ಯರ್ ವರುಣ್ ಚೌಟ ದುಂಬುದಿನ ಬಜೆಟ್ ಜನಪರವಾಯಿನ ಆಡಳಿತ ವ್ಯವಸ್ಥೆಗೆ ಒತ್ತು ಕೊಡ್ತೇರ. ಕುಡ್ಲ ಮಹಾನಗರ ಪಾಲಿಕೆದ ತೆರಿಗೆ ಬೊಕ್ಕ ಪಣವುಕಾ ಸಮಿತಿದ ಗುರ್ಕಾರ್ಯರು ವರುಣ್ ಚೌಟ ಪಾಲಿಕೆ ಸಭೆಟ್ ಅಂಗಾರೆ 2024-25ನೇ ಸಾಲದ ಮಹಾನಗರ ಪಾಲಿಕೆ ಬಜೆಟ್ನ ದುಂಬುದಿಯೆರ್. ಜನಪರವಾಯಿನ ಆಡಳಿತ ವ್ಯವಸ್ಥೆಗೆ ಬೊಕ್ಕ ಪಾಲಿಕೆದ ಆದಾಯ ಒಟ್ಟು ಮಲ್ಪನೇಕ್ಲ ಬಜೆಟ್ ಒತ್ತು ಕೊಡ್ತೇರ. ಹೆಚ್ಚಿಗೆ ತೆರಿಗೆ ಒಟ್ಟು ಮಲ್ಪನ ಉದ್ದೇಶ ದೀವೊಂದೆರ್. ಮೂಲ ಸೌಕರ್ಯಲೆನ ಅಭಿವೃದ್ಧಿದ ಒಟ್ಟುಗು ಬುಲೆಚ್ಚಿಲುಡುಪುನ ಕಾಮಗಾರಿಲೆನ್ ತುರ್ತು ಮುಗಿಪುನ ಉದ್ದೇಶ ಹೊಂದುದುಂಡು. ತೆರಿಗೆ ಒಟ್ಟು ಮಲ್ಪೆರೆಗಾದ್ ತೆರಿಗೆಡ್ದು ಪಿದೈ ಉರಿದಿನ ಖಾಲಿ ಕಟ್ಟೋಣ, ಅಡಿಜಾಗೆಲು ಕಟ್ಟೋಣಲು ಬೊಕ್ಕ ಪ್ರಚಾರ ಬೋರ್ಡ್ಲೆನ್ ಗುರ್ತ ಮಲ್ಪರೆ ಡ್ರೋನ್ಡ್ ಸರ್ವೆ ಮಲ್ಪರೆ ತೀರ್ಮಾನ ಮಲ್ತದಂಡ್. ಮಹಾನಗರ ಪಾಲಿಕೆ ಸುತ್ತುಡು ಅನಧಿಕೃತ ಸಾದಿ ಬರಿಟ್ ಬೇರ ಮಲ್ಪನಕ್ಲೆನ ಎದುರು ಟೈಗರ್ ಆಪರೇಷನ್ ಸುರು ಮಲ್ಪರೆ ಬಜೆಟ್ ಕಾಸು ದೆತ್ತದಿತ್ತಂಡ್. ನೀರ್ದ ರಸೀದಿ ಕಾಸು ಒಟ್ಟು ಮಲ್ಪನೇಕ್ ಡಿಜಿಟಲ್ ತಂತ್ರಜ್ಞಾನ ಸೇರ್ಸೋನ್ಯರೆ ಮಹಾನಗರ ಪಾಲಿಕೆ ನಿರ್ಧಾರ ಮಲ್ತದಂಡ್. ಭವನ ಮತ್ತು ತೆರೆದ ಮೈದಾನಗಳ ಸ್ಥಳ ಬುಕ್ಕಿಂಗ್ ತಂತ್ರಾಂಶ. ಈ ವೆಬ್ ಅಪ್ಲಿಕೇಶನ್ ಸಾರ್ವಜನಿಕರಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆ ಮಾಲೀಕತ್ವದ ಸ್ಥಳಗಳನ್ನು ಕಾಯ್ದಿರಿಸಲು ಮತ್ತು ಬುಕ್ಕಿಂಗ್ ವಿವರಗಳನ್ನು, ತಾಂತ್ರಿಕ, ನಗರ ಯೋಜನೆ, ಆರೋಗ್ಯ ಮೊದಲಾದ ಎಲ್ಲ ವಿಭಾಗಗಳಿಗೆ ಕಾರ್ಯಯೋಜನೆ ಗುರಿ ನಿಗದಿಪಡಿಸಿ ಯೋಜನೆಗಳ ಅನುಷ್ಠಾನ ಮತ್ತು ಅಭಿವೃದ್ಧಿ ವೇಗವನ್ನು ವೃದ್ಧಿಸಲು ಕ್ರಮ ಕೈಗೊಳ್ಳಲಾಗುವುದು. ಜಪ್ಪುವಿನಲ್ಲಿ ನಿರ್ಮಿಸಲಾಗಿದ್ದು, ಕಾಮಗಾರಿ ಈಗಾಗಲೇ ಮುಕ್ತಾಯದ ಹಂತದಲ್ಲಿ. ಜೂನ್ 2024ರ ವೇಳೆಗೆ ಸಿಬ್ಬಂದಿಯವರಿಗೆ ಹಸ್ತಾಂತರಿಸಲು ಕ್ರಮ ಕೈಗೊಳ್ಳಲಾಗುವುದು. ಈ ಯೋಜನೆಯ ಮುಂದುವರಿದ ಭಾಗದಲ್ಲಿ ಜಿ4ಗೆ ಪ್ರಸ್ತಾವನೆ ಮಂಜೂರಾಗಿದ್ದು, 2024-25ನೇ ಸಾಲಿನಲ್ಲಿ ಅನುಷ್ಠಾನಗೊಳಿಸಿ ಹೆಚ್ಚಿನ ಸಿಬ್ಬಂದಿಗಳಿಗೆ ಸವಲತ್ತುಗಳನ್ನು ಒದಗಿಸಲಾಗುವುದು. ಪಾಲಿಕೆ 2024-25ನೇ ಸಾಲಿನ ಆಯವ್ಯಯದಲ್ಲಿ ಮಹಾನಗರ ಪಾಲಿಕೆಯ ಆಸ್ತಿಯನ್ನು ಡ್ರೋನ್ ಮೂಲಕ ಸರ್ವೆಯನ್ನು ಮಾಡಿ ಬಿಟ್ಟು ಹೋಗಿರಬಹುದಾದ ಆಸ್ತಿಗಳು ಮತ್ತು ಖಾಲಿ ನಿವೇಶನಗಳು, ಪಾಳು ಸ್ವಂತ ಆದಾಯ 2024-25ನೇ ಸಾಲಿನ ಶುಲ್ಕ 6,825 ಲಕ್ಷಗಳು. ಮಾತಾ ವ್ಯಕ್ತಿ ಜೀವರಾಶಿಲೆಗ್ಲ ಜೀವ ಉಪ್ಪುನಂಚನೆ ದೇಶಗ್ಲ ಜೀವ ಉಂಡು. ದೇಶದ ಜೀವ ಓಪಂಡ ಅವು ಧರ್ಮ ಅಂದ್ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರ ಪಂತೆರ್. ರಾಯಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶದ ಧಾರ್ಮಿಕ ಸಭೆಟ್ ಆರು ಧಾರ್ಮಿಕ ಭಾಷಣ ಮಲ್ತೆರ್. ಬಂಟ್ವಾಳ ತಾಲೂಕುದ ರಾಯಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಸೋಮವಾರ ಬ್ರಹ್ಮಕಲಶದ ಅಕೇರಿದ ಧಾರ್ಮಿಕ ಸಭೆ ನಡೆತಂಡ. ಜೀರ್ಣೋದ್ಧಾರ ಸಮಿತಿದ ಗುರುಕಾರ್ಯರ ರಶ್ಮಿತ್ ಶೆಟ್ಟಿ ನೂಣಾಲಗುತ್ತು ಮಾತ್ರೆಲ್ಲ ಎದ್ಕೊಂಡಿರ. ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘ ಪುತ್ತೂರದ ಗುರುಕಾರ್ಯರ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರ ಬಿನ್ನೇರ್ನ ಒಟ್ಟುಗು ಧಾರ್ಮಿಕ ಸಭೆಯನ್ನು ಉದಿಪನ ಮಲ್ತೆರ. ಪ್ರಭಾಕರ ಭಟ್ರ ಧಾರ್ಮಿಕ ಉಪನ್ಯಾಸ ಕೊಡ್ದು, ಶ್ರೀರಾಮನಂಚಿನ ವ್ಯಕ್ತಿ ಬೋಡೊಂದು ಮಾತ ಬಯಕುವೆರ್. ಅರೆನ ಆದರ್ಶ ಭಾರತಡುಂಡು. ಧರ್ಮದ ನಡಿಟು ನಡತದ ನಂಕ್ ಸಾದಿ ತೋಜಾಯಿನೇರ್ ರಾಮದೇವಿರ. ಮಾತಾ ವ್ಯಕ್ತಿ, ಪ್ರತಿಯೊಂಜಿ ಜೀವರಾಶಿಗ್ಲ ಜೀವ ಇತ್ತಿನಂಚನೆ ದೇಶಗ್ಲ ಜೀವ ಉಂಡು. ದೇಶದ ಜೀವ ಧರ್ಮ. ದೇವಸ್ಥಾನಲಿಡುಪ್ಪುನ ದೇವಿರ ನಮನ ಧರ್ಮದ ಸಾದಿಡ ನಡಪಾವೆರೆಂದು ಪಂಡ್ಯರ. ಬೆಳ್ತಂಗಡಿದ ಶಾಸಕರ ಹರೀಶ್ ಪುಂಜ ಪಾತೆರ್ದ್, ರಾಜಕೀಯೋಡು ಧರ್ಮನ ಅನುಷ್ಠಾನ ಮಲ್ಪುನ ಕಾಲಘಟ್ಟ ಉಂದು. ಅಯೋಧ್ಯೆ ಶ್ರೀರಾಮ ಮಂದಿರದ ಸಂಕಲ್ಪ ಅಡ್ವಾಣಿಯರೆಡ್ದಾಂಡ್. ಅಂಚನೆ ಶ್ರೀರಾಮ ದೇವರನ ಪ್ರತಿಷ್ಠೆ ಪ್ರಧಾನಿ ಮೋದಿಯರೆಡ್ದಾಂಡ್. ಮಥುರಾ ಹಿಂದೂ ದೇವಸ್ಥಾನಲ ಪುನರುತ್ಥಾನಾಪುನ ವಿಶ್ವಾಸ ಉಂಡು. ಹಿರಿಯರ ನಂಕ್ ಕೊರ್ನ ಪುಣ್ಯದ ಫಲ ಈ ದೇವಸ್ಥಾನ ಜೀರ್ಣೋದ್ಧಾರ ಅಂದು ಪಂಡ್ಯರ್. ರಾಯಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಸದಾನಂದ ಗೌಡ ಮುತ್ತಾವು, ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ರಶ್ಮಿತ್ ಶೆಟ್ಟಿ, ಪ್ರಧಾನ ಕಾರ್ಯಂತರ ಚಂದ್ರಶೇಖರ ಗೌಡ ಕಾರಂಬಡೆ, ದೇವಸ್ಥಾನದ ಪೂಜೆ ಮಲ್ಪನ ರಾಮಚಂದ್ರ ಭಟ್ರ್, ದಿನೇಶ್ ಭಟ್ರ್ ಇಂಚ ಸಮಿತಿಲಿನ ಪದಾಧಿಕಾರಿಲೆಗ್, ಶಿಲ್ಪಿಲೆಗ್ ಅಕ್ಲೆನ ಸಾಧನೆಯನ್ನು ಗುರ್ತ ಮಲ್ತದ ಸಮ್ಮನದ ಮರ್ಯಾದೆ ಮಲ್ತೆರ್. ದುಂಬುದ ಮಂತ್ರಿ ಬಿ ನಾಗರಾಜ್ ಶೆಟ್ಟಿ, ಬೆದ್ರದ ಉದ್ಯಮಿ ಶ್ರೀಪತಿ ಭಟ್, ಕೆಎಂಎಫ್ ಕುಡ್ಲದ ಗುರುಕಾರ್ಯರು ಕೆಪಿ ಸುಚರಿತ ಶೆಟ್ಟಿ, ಕಂಬುಲ ಕ್ಷೇತ್ರದ ಸಾಧಕರಾಯನ ನಂದಳಿಕೆ ಶ್ರೀಕಾಂತ ಭಟ್, ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿ, ಶಕ್ತಿ ಪ್ರಸಾದ್ ಶೆಟ್ಟಿ ಮಿಜಾರ್, ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ರಾಯದ ನಿರ್ದೇಶಕರು ಮಹಾಬಲ ಕುಲಾಲ್, ರಾಯಿ ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಸಂತೋಷ್ ಕುಮಾರ್ ರಾಯ್ಬುಟ್ಟು, ಹೈಕೋರ್ಟ್ ವಕೀಲರು ಸುಬ್ರಹ್ಮಣ್ಯ ಭಟ್ ದೈಲ, ಪಂಚಾಯತ್ ಸದಸ್ಯರು ಸಂತೋಷ್ ಗೌಡ ಗೋಳಿದಬೊಟ್ಟು, ಶ್ರೀ ಮಹಾಲಿಂಗೇಶ್ವರ ಭಜನಾ ಮಂಡಳಿ ಗುರುಕಾರ್ಯರು ರಾಜೇಶ್ ಶಿವನಗರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿದ ಮರ್ಯಾದೆ ಗುರುಕಾರ್ಯರು ಸುರೇಶ್ ಗೌಡ ಮುದ್ದಾಜೆ ಸೇರಿನಂಚ ರಡ್ಡು ಸಮಿತಿಲಿನ ಪದಾಧಿಕಾರಿಲು ಪಾಲ್ದಿತ್ತೊಂಡೆರ್. ದಿನೇಶ್ ಸುವರ್ಣರಾಯಿ ಕಾರ್ಯಕ್ರಮ ಸುದಾರ್ತೆರ್. ಧರ್ಮನೇ ನಮ್ಮ ಜೀವನದ ಉಸಿರು. ಧರ್ಮ ಇಜ್ಜಿನಾಂಡ ನಮ್ಮ ದೇಶ ನಡಪರ ಸಾಧ್ಯ ಇಜ್ಜಿ. ಆ ಧರ್ಮನ ನಮ್ಮ ಸಾಮಾನ್ಯ ಜನಕ್ಕೆ ತುಪ್ಪನವಲ್ಲು ಕೇಂದ್ರ ದೇವಸ್ಥಾನ ಅಂಚ ಹಿಂದೂಲೇನು ಒಟ್ಟು ಮಲ್ಪನಂಚಿನ ಕೇಂದ್ರ ನಮ್ಮ ದೇವಸ್ಥಾನ ಅವಡು. ಅವಳು ಧರ್ಮದ ಪ್ರತಿಷ್ಠಾಪನೆ ಅವಡು. ಇನಿ ಬ್ರಹ್ಮ ಕಲಶ ಪಂಡ ನಂಕ್ ಬ್ರಹ್ಮ ಕಲಶ ದೇವರಿಗೆ. ದೇವರೇ ನಮ್ಮ ಕೇಂದ್ರ ಲಜ್ಜರಿ ಬ್ರಹ್ಮ ಕಲಶ ಅವಡು ಅಂದ ದೇವೆಲ್ಲ ಕೇಂದ್ರಿಜರಿ. ನಂಗೆ ಬೋಡು ನಮ್ಮ ಜೀವನದ ಒಂಜಿ ಬದಲಾವಣೆ ಅವಡು. ಆ ದೃಷ್ಟಿಡೀನಿ ಈ ರಾಯ್ದ ಜನಕ್ಕಲ್ ಮಾತ ಆ ದೃಷ್ಟಿಡ್ ಆಲೋಚನೆ ಮಲ್ಪುವರು, ಆ ರೀತಿ ಚಿಂತನೆ ಮಲ್ಪುವರು ಅಂತ ಪಂಡದು. ನಮ್ಮ ನಮ್ಮ ದೇವಸ್ಥಾನನ ಕೆಡವುದು ಕಟ್ಟುನಂಚಿನ ವ್ಯವಸ್ಥೆ ನಮಕ್ ವಿಶ್ವಾಸ ಉಂಡು. ಯೋಗಿ ಆದಿತ್ಯನಾಥ್ ಹಿಂದೂ ಸಮಾಜದ ನಾಯಕರ ನಕಲಿ, ನರೇಂದ್ರ ಮೋದಿಯರ್ನಂಚಿನ ನೇತೃತ್ವದ ನಾಯಕರ ನಕಲಿ ಕುಡರ ಮಥುರ ಅಡಿಪುನಂಚಿನ ಹಿಂದೂ ದೇವಸ್ಥಾನಲ್ಲ ಅವು ಹಿಂದೂ ಪುನರುತ್ಥಾನ ಮಲ್ಪುನಂಚಿನ ಕೆಲಸನೇ ಈ ಹಿಂದೂ ಸಮಾಜ ಮಲ್ಪುಣು ಅಂತ ಪನ್ಪುನಂಚಿನ ವಿಶ್ವಾಸ ನಂಕೊಂಡು. ಪ್ರಾಯಶಃ ಇನಿ ಈ ಬ್ರಹ್ಮಕಲಶೋತ್ಸವಡು ನಮ್ಮ ಪಾಲು ಪಡೆಯೊಂದಿಲ್ಲ ಇಂದು ನಂಗೆ ಹಿರಿಯಕಲ್ ಕೊರನಂಚಿನ ಒಂಜಿ ಪೂರ್ವ ಜನ್ಮದ ಪುಣ್ಯ ಅಂದ್ ನಮ್ಮ ಭಾವನೆ ಮಲ್ಪೊಡು. ಹೆಬ್ರಿ ತಾಲೂಕದ ಮಠದ ಬೊಟ್ಟುಡೆ ಸಾಗುನ ಕೊಲ್ಲೂರು ಧರ್ಮಸ್ಥಳ ರಾಜ್ಯ ರಾಜಮಾರ್ಗ ಅಗೆಲ ಮಲ್ಪನೇಕ್ ಕಾಡ ಇಲಾಖೆ ಅಡ್ಡಿ ಮಲ್ಪನೇಕ್ ಇರೋದ ತೋಜಾದ ಸಾರ್ವಜನಿಕರು ಪ್ರತಿಭಟನೆ ನಡಪಾದಿರು. ಹೆಬ್ರಿ ತಾಲೂಕು ಮಠತಬುಟ್ಟುಡೆ ಸಾಗುನ ಕೊಲ್ಲೂರು ಧರ್ಮಸ್ಥಳ ರಾಜ್ಯ ರಾಜಮಾರ್ಗ ಬಾರಿ ಸಪುರಾದಿತ್ತದ. ಈ ಮಾರ್ಗುಡಿ ಗಾಡಿಲ ಸಂಚಾರಗು ಬಾರಿ ಉಪದ್ರ ಒಂದುಂಡು. ಅಂಚಿನವಲು ಮಾರ್ಗ ಅಗೆಲ ಮಲ್ಪರೆ ಕಾಡು ಇಲಾಖೆ ಅಡ್ಡಿ ಮಲ್ತೊಂದುಂಡೊಂದು ದೂರ್ದು ಸಾರ್ವಜನಿಕರು ಪ್ರತಿಭಟನೆ ನಡಪಾಯಿರು. ಇಂಚಿ ಪದ ವರ್ಷಲಡಿ ಈ ಮಾರ್ಗುಡಿ ಗಾಡಿಲು ಹೆಚ್ಚಾದ ಅಪಗಪಗ ಗಾಡಿಲು ಎಡ್ಪುನ ಮಗುರುನ ನಡುತೊಂದೆ ಉಂಡು. ಕೆಲವು ದಿನದುಂಬು ರಡ್ಡು ಚಕ್ರದ ಗಾಡಿಗೆ ತಿರ್ಗಾಟದ ಗಾಡಿ ಒಂಜಿ ಗುದ್ದುದು ಜವನೆ ಒರಿಯಾಗ ಜೋರ್ದ ಪೆಟ್ಟಾದಿತ್ತು. ನಂಚಾದ ಕಾಡು ಇಲಾಖೆನೆ ಮಾರ್ಗ ಅಭಿವೃದ್ಧಿಗೆ ಅಡ್ಡಕಾರದಿ ಒಂದುಂಡೊಂದು ಗ್ರಾಮದಕ್ಲು ಎವ್ರ ತೋಜಾದ ಮಾರ್ಗ ತಡಿತದ ಪ್ರತಿಭಟನೆ ನಡಪಾಯಿರು. ಮಾರ್ಗದ ರಡ್ಡ ಮೇಟ್ಲ ಉಪ್ಪುನ ಜಾಗೆ ಕಾಡು ಇಲಾಖೆಗೆ ಸೇರ್ದುಂಡು. ಮಾರ್ಗ ಅಗೆಲ ಮಲ್ಪನೆಕ್ ಮರ ಕಡ್ಪೆರಬಕ ಕಾಡು ಭೂಮಿ ಕೊರಿಯರೆ ಕಾಡು ಇಲಾಖೆ ಒಪ್ಪಿಗೆ ಕೊಡ್ತುಜಿ. ಅಂಚಾದ ಹಿರಿಯ ಕಾಡು ಅಧಿಕಾರಿಲು ಜಾಗೆಗೂ ಬರಡೊಂದು ಪ್ರತಿಭಟನೆದಕ್ಲು ಹಠಪತದಿತ್ತೆರ. ಊರ್ದ ಕಾಡು ಸಂರಕ್ಷಣಾಧಿಕಾರಿ ಬಕ ಪೊಲೀಸರು ಪ್ರತಿಭಟನೆದಕ್ಲಿನ ಸಮಾಧಾನ ಮಲ್ಪರೆ ಪ್ರಯತ್ನ ಮಲ್ತೆರಂಡಲ ಅವು ಪ್ರಯೋಜನ ಆತುಜಿ. ಹಿರಿಯ ಕಾಡು ಅಧಿಕಾರಿಲು ಬರ್ಪು ನಡೆಮುಟ್ಟ ಮಾರ್ಗ ಬುಡ್ದು ಕೊರೆಯಾಂದು ಮಾರ್ಗುಡಿ ಕುಲ್ಲುದು ಪ್ರತಿಭಟನೆ ನಡಪಾದಿರು. ನಮ್ಮನ್ನ ಒಂದೇ ಇಲ್ಲೇ ಬಿಟ್ಟು ಬಂದು ಹೋಗಿ ಏನಂತ ಹೇಳಿದ್ರು ಸರ್? ಸ್ಪಾಟ್ ನೋಡ್ಬಿಟ್ಟು ಅವ್ರು ಇವತ್ತು ಕೂಡ ಎ ಡಬ್ಲ್ಯೂ ಅವರು ಅಲ್ಲಿ ಮಾತಾಡಕ್ ಹೋಗಿದ್ದಾರೆ. ಅವರು ಮತ್ತೆ ವಾದಿರಾಜ್ ಶೆಟ್ಟಿ ಹೋಗಿದಾರೆಲ್ಲ ಗೊತ್ತಿಲ್ಲ. ಅವ್ರನ್ನೆಲ್ಲ ಕರ್ಸಿದ್ರು ನೀವು. ಇವತ್ತು ಅವ್ರು ಕಾನೂನು ಸಂವಿಧಾನ ಮೀರಿ, ನಾವು ಕಾನೂನು ಸಂವಿಧಾನ ಮೀರುದಿಲ್ಲ. ನಾವು ಒಂದು ಮರ ಹೋದ್ರೆ 50 ಮರ ನೆಟ್ಟು ತೋರಿಸ್ತೀವಿ, ಚಾಲೆಂಜ್ ಮಾಡ್ತೀವಿ ಸರ್ ಬೇಕಾದ್ರೆ. ಎಫ್ ಗೆ ಅಪ್ಲೈ ಮಾಡಿದ್ದಾರೆ ರೋಡ್, ಈಗ ಈಗ ಫಾರೆಸ್ಟ್ ಅಪ್ಲೈ ಮಾಡಿದ್ರೆ ನೀವು ಕ್ಲಿಯರೆನ್ಸ್ ಕೊಡುದಿಲ್ಲ ಅವರಿಗೆ. ಅದೌದು ಸರ್ ಪ್ಲೀಸ್ ಅವ್ರನ್ನೇ ಕರ್ಸಿ. ನಾವು ನಿಮ್ಮ ಹತ್ರ ಮೊನ್ನೆ ಅಷ್ಟಲ್ಲೇ ಹೇಳಿದ್ವಿ. ನಿಮ್ಮ ಹತ್ರ ನಾನು ಅಷ್ಟಲ್ಲೇ ಮೊನ್ನೆ ಹೇಳಿದೆ ಸರ್, ಈ ತರ ಕ್ಲಿಯರ್ ಆಗಿದೆ, ನೀವು ಅನ್ವಯಿಸಿದ್ದೀರಿ. ಒಳ್ಳೆ ನೀವು ಇದು ಕೊಟ್ಟಿದ್ದಾರೆ ಇಟ್ಟಿದ್ದಾರೆ ಅಂತ ಅದು ಸುಳ್ಳು ಸರ್. ಅದು ಕೊಡ್ಲಿಲ್ಲ. ಮತ್ತೆ ಏನು ರೆಕಾರ್ಡ್ಸ್ ಇದೆ, ಏನ್ ಡಾಕ್ಯುಮೆಂಟ್ಸ್ ಇದೆ ಅದನ್ನ ಸಬ್ಮಿಟ್ ಮಾಡಕ್ ಹೋಗಿದ್ದಾರೆ. ಶ್ರೀ ಕ್ಷೇತ್ರ ಕನಿಲ ಪಣಂಬೂರು ಮಾಗಣೆ ಕುಡುಂಬೂರು ಗುತ್ತದ ಅಧಿಕಾರದ ಗ್ರಾಮ ದೈವ ಪಿಡಿ ಚಾಮುಂಡಿ ಜುಮಾದಿ ಜಾರಂದಯ ದೈವಸ್ಥಾನಡು ಐತಾರ ವರ್ಷಾದಿ ಬಂಡಿ ನೇಮ ಕನಿಲದಾಯನ ನಡತಂಡ. ತುಳುನಾಡ ಜನಮಾನಿ ದೈವಲೇನು ಬುಡ್ದಿಜ್ಜರು, ಜನಮಾನಿಲೇನು ಬುಡ್ದು ದೈವೋಲು ಇಜ್ಜಾಂದ್ ಪನ್ಪುನಂಚ ಸತ್ಯದ ಮಣ್ಣು ಅರಸು ಬಲಿಯೇಂದ್ರನ ತುಳುನಾಡು ಭೂತಾರಾಧನೆ ಪಿರಾಕದ ಕಾಲುಡ್ದಿಂಚ ನಡತು ಬೈದಂಡು. ಶ್ರೀ ಕ್ಷೇತ್ರ ಕಣಿಲ ಪಣಂಬೂರು ಮಾಗಣೆ ಕೊಡುಂಬೂರು ಗುತ್ತದ ಅಧಿಕಾರದ ಗ್ರಾಮ ದೈವ ಪಿಲಿಚಾಮುಂಡಿ ಜುಮಾದಿ ಜಾರಂದಾಯ ದೈವಸ್ಥಾನ ಕುಡುಂಬೂರು ಗುತ್ತು ಅಚ್ಪತ್ತರಡ್ಡನೆ ತೋಕುರುಡು ವರ್ಷಾದಿ ಬಂಡಿ ನೇಮ ಕನಿಲದಾಯನ ಫೆಬ್ರವರಿ 22 25 ಮುಟ ದುಂಬುದ ಹಿರಿಯರ್ನ ಸಂಪ್ರದಾಯದಂಚ ಮಾಯದ ಪುಣ್ಣಮೆಗ್ ನಡತಂಡು. ಕೊಡುಂಬೂರು ಗುತ್ತು ದೈವ ಚಾವಡಿಡ್ದು ಪಣಂಬೂರು ಮಾಗಣೆ ಶ್ರೀ ಕನಿಲ ದೈವಸ್ಥಾನಕ್ಕೂ ಭಂಡಾರ ಬತ್ತದು ಭಂಡಾರ ಏರ್ದು ಮೈಸಂದಾಯ ಕಾಂತೇರಿ ಜುಮಾದಿ ಬಂಟ ಜಾರಂದಾಯ ಬಂಟ ಬೊಕ್ಕ ಸರಳ ಜುಮಾದಿ ದೈವಲಿನ ಬಂಡಿ ನೇಮ ನಡಪಾದು ಅಕೇರಿದ ದಿನ ಐತಾರ ರಾತ್ರೆ ಪಿಲಿಚಾಮುಂಡಿ ದೈವದ ಬಂಡಿ ನೇಮ ಅಟ್ಟಣೆ ಮಲ್ತದಿತ್ತಿರು. ಪಿಲಿಚಾಮುಂಡಿ ದೈವದ ಪಡಿಯರಿ ದರ್ಶನ ಎಣ್ಣೆ ಬೂಲ್ಯ ಆದ್ ರಾತ್ರೆ ಪಿಲಿಚಾಮುಂಡಿ ದೈವದ ಬಂಡಿ ನೇಮ ಬಾರಿ ಗರ್ದಡು ನಡತಂಡು. ಕುಡುಂಬೂರು ಗುತ್ತು ಶ್ರೀ ಕ್ಷೇತ್ರ ಕನ್ನಿಲದ ಅನುವಂಶಿಕ ಆಡಳಿತ ಮೊಕ್ತೇಸರರು ಗುತ್ತಿನಾರು ಜಯರಾಮ ಶೆಟ್ಟಿ ಬೊಕ್ಕ ಕುಡುಂಬೂರು ಗುತ್ತು ಕುಟುಂಬದಕಲು ಸಮಿತಿ ಸದಸ್ಯರು ಅಚ್ಪತ್ತರಡ್ಡು ತೋಕೂರುದ 10 ಸಮಸ್ತೆರು ಪರವೂರ ಭಕ್ತರು ಪಿಲಿಚಾಮುಂಡಿ ದೈವದ ಬಂಡಿ ನೇಮ ತೂದು ಬೂಲ್ಯ ಪುರ್ಸಾದ ದೆತ್ತೊಂಡೆರು. ರಾಜ್ಯಸಭಾ ಓಟುಡು ಗೆಂದಿನ ಕಾಂಗ್ರೆಸ್ ಅಭ್ಯರ್ಥಿ ನಾಸಿರ್ ಹುಸೇನ್ರನ್ನ ಜನಕುಲು ಪಾಕಿಸ್ತಾನ ಪರವಾದ ಘೋಷಣೆ ಪಾಡ್ದರೆಂದುಡ್ದು ಒಡಿಪುಡ್ಲ ಬಿಜೆಪಿಯು ಮೋರ್ಚಾ ಪ್ರತಿಭಟನೆ ನಡಪಾದಂಡು. ಒಡಿಪುಡು ಕಾಂಗ್ರೆಸ್ ಪಕ್ಷ ಬಿಜೆಪಿ ಪ್ರತಿಭಟನೆಯನ್ನು ಸಮರ್ಥವಾದ ಎದುರಿಸಾದಂಡು. ರಾಜ್ಯಸಭಾ ಓಟುಡು ಮೂಜಿ ಸ್ಥಾನ ಗೆಂದಿನ ಕಾಂಗ್ರೆಸ್ ಪಕ್ಷಗೂ ಗೆಲ್ಮೆದ ಕುಶಿರ್ದಲ ಹೆಚ್ಚ ಬಿಜೆಪಿದ ಪ್ರತಿಭಟನೆ ಮಲ್ಲ ಪೆಟ್ಟು ಪಾಡ್ದಂಡು. ಕಾಂಗ್ರೆಸ್ ಅಭ್ಯರ್ಥಿ ನಾಸಿರ್ ಹುಸೇನ್ ವಿಜಯೋತ್ಸವದ ಪೊರ್ತುಡು ಅರಿನ ಜನಕುಲು ಪಾಕಿಸ್ತಾನ ಪರವಾದ ಘೋಷಣೆ ಪಾಡ್ದರೆಂದು ಬಿಜೆಪಿದ ದೂರು. ಆ ಬಗೆಟ್ ಅಂಗಾರೆಡ್ತಿ ರಾಜ್ಯದೊರ್ಮೆಡ ಬಿಜೆಪಿ ಪ್ರತಿಭಟನೆ ನಡಪಾದ ಎವ್ರ ತೋಜಾದಂಡು. ಬುಧವಾರ ರಾಜ್ಯದ ಮಾತಾ ಕಾಂಗ್ರೆಸ್ ಆಫೀಸ್ಲಿಗ್ ಪೊಗ್ಗುನ ಪ್ರತಿಭಟನೆ ದಿವನ್ನ ಬಿಜೆಪಿಯು ಮೋರ್ಚಾ ಒಡಿಪುಡು ಪ್ರತಿಭಟನೆ ನಡಪಾಂಡು. ಬಿಜೆಪಿಯು ಮೋರ್ಚಾ ಕಾರ್ಯಕರ್ತರನ್ನು ಎದುರಿಸಾಯರೆ ಕಾಂಗ್ರೆಸ್ ಕಾರ್ಯಕರ್ತರು ಬೊಕ್ಕ ನಾಯಕರು ಪಕ್ಷದ ಆಫೀಸ್ ಎದುರು ಕುಡ್ಸುಪಾಡ್ದು ಕುಲ್ಲುದು ಸವಾಲ್ ಪಾಡ್ದಿರು. ಆತೆ ಅತ್ತು ಉಲೈ ಪೊಗ್ಗುನೆನ್ ತಡೆಪರೆ ಕಾರ್ಯಕರ್ತರು ದಿಂಜ ಸಿಡ್ದಿತ್ತೆರ್. ಅಂಚಾದ ಬಿಗಿ ಭದ್ರತೆ ಕೊರ್ನ ಪೊಲೀಸರು ಯುವ ಮೋರ್ಚಾದಕ್ಲು ಕಾಂಗ್ರೆಸ್ ಆಫೀಸ್ ತಂಚಿ ಬರಂದಿನಂಚ ತಡೆತದೆರು. ಆಫೀಸ್ಗೆ ಬರ್ಪನ ನಾಯರ್ ಕೆರೆ ಮಾರ್ಗಡೆ ಬ್ಯಾರಿಕೇಡ್ ಪಾಡ್ದು ಬ್ರಹ್ಮಗಿರಿ ಸರ್ಕಲ್ ಕೈತಲರದೆ ಬಿಜೆಪಿ ಯುವ ಮೋರ್ಚಾ ಕಾರ್ಯಕರ್ತರನ್ನು ತಡೆತದೆರು. ಉಡುಪಿ ಶಾಸಕರ ಯಶಪಾಲಿ ಸುವರ್ಣ, ಯುವ ಮೋರ್ಚಾ ರಾಜ್ಯ ಕಾರ್ಯಂತ್ರ ವಿಖ್ಯಾತ್ ಶೆಟ್ಟಿ ಇಂಚ ಪಾಕ ಜನ ಬಿಜೆಪಿ ನಾಯಕರನ್ನು ಪೊಲೀಸರು ಸ್ವಾಧೀನಗೊದೆ ತಂದೆರು. ಬಂದೋಬಸ್ತ್ ಮಾಡಿರುವಂತದ್ದು. ಆದ್ರೆ ಬಿಜೆಪಿಯ ಕಾರ್ಯಕರ್ತರು ನುಗ್ಗುವ ಯತ್ನ ಮಾಡಿದ್ರು ಕೂಡ ಅವರನ್ನ ತಡೆಯುವಂತ ಕೆಲಸವನ್ನ ಪೊಲೀಸರು ಮಾಡ್ತಿರುವಂತದ್ದು. ಈಗಾಗಲೇ ಇಲ್ಲಿ ಮುತ್ತಿಗೆ ಆಗ್ತಾರೆ ಎನ್ನುವ ಒಂದು ಮಾಹಿತಿ ಬಂದ ಬೆನ್ನಲ್ಲೇ ಪೊಲೀಸರು, ಅಧಿಕ ಪೊಲೀಸರಲ್ಲಿ ಪೊಲೀಸ್ ಬಂದೋಬಸ್ತ್ ಮಾಡಿರುವಂತದ್ದು. ಈಗ ಬಂಟ್ವಾಳ ತಾಲೂಕು ಮಾಣಿಲ ಕುಕ್ಕಾಜದ ಶ್ರೀ ಕಾಳಿಕಾಂಬ ಆಂಜನೇಯ ದೇವಸ್ಥಾನಡು ವರ್ಷಾದಿ ಜಾತ್ರೆ ಮೂಜಿ ದಿನ ನಡತಂಡ. ಅಕೇರಿದ ದಿನ ಮಲಯಾಳಂ ಥಯ್ಯಂ ಸ್ವರೂಪಡು ಲೆಕ್ಕೆಸಿರಿ ದೈವದ ನೇಮ ನಡಪಾಯರು. ತುಳುನಾಡ ಒಂಜಿ ಕುಂದು ಸಾರ ಭೂತಲೆಡು ಲೆಕ್ಕೆಸಿರಿ ದೈವಲ ಒಂಜಿ ಕಾರ್ಣಿಕದ ದೈವ ಆದ್ ಭಕ್ತರನ ಕೈಟ ನೇಮ ನೆರಿ ಪಡೆ ಒಂದು ಬೈದಂಡ. ಲೆಕ್ಕೆಸಿರಿ ದೈವನು ರಕ್ತೇಶ್ವರಿ ಪನ್ಪನ ಪುದರಡ್ಲ ಆರಾಧನೆ ಮಲ್ತೊಂದು ಬೈದೆರ್. ತುಳುನಾಡದ ವಿಟ್ಲ ಸೀಮೆ ಬೊಕ ಕುಂಬ್ಳೆ ಸೀಮೆದ ಕೆಲವು ಜಾಗೆಲೆಡ್ ಮಲಯಾಳಂ ತೆಯ್ಯಂ ರೂಪದ ಲೆಕ್ಕೆಸಿರಿ ಆರಾಧನೆ ನಡತೊಂದುಂಡು. ಐಟ್ ಒಂಜಿ ಕ್ಷೇತ್ರ ಬಂಟ್ವಾಳ ತಾಲೂಕುದ ಮಾಣಿಲ ಕುಕ್ಕಾಜದ ಶ್ರೀ ಕಾಳಿಕಾಂಬ ವಿನಾಯಕ ದೇವಸ್ಥಾನ ಅದುಂಡು. ದೇವಸ್ಥಾನಡು ಫೆಬ್ರವರಿ 24, 25 ಬೊಕ 26 ಇಂಚ ಮೂಜಿ ದಿನ ವರ್ಷಾದಿ ಜಾತ್ರೆ ಗೌಜೆಡ್ ನಡತಂಡು. ಶ್ರೀ ಕಾಳಿಕಾಂಬ ಆಂಜನೇಯ ದೇವಸ್ಥಾನದ ಧರ್ಮದರ್ಶಿ ಶ್ರೀ ಕೃಷ್ಣ ಗುರೂಜಿ ಬೊಕ ಮುಕ್ತೇಸರಿಡ್ ಎಂ ಕೆ ಕುಕ್ಕಾಜೆ ದುಂಬಾಳ್ತೆಡ್ ನಡತಿನ ಜಾತ್ರೆಡ್ ಅಕೇರಿದ ದಿನ ರಾತ್ರೆ ಲೆಕ್ಕೆಸಿರಿ ನೇಮ ಭಾರಿ ಗೌಜೆಡ್ ನಡತಂಡು. ಊರು ಪರ ಊರ್ಲೆನ ಭಕ್ತರ ಲೆಕ್ಕೆಸಿರಿ ನೇಮ ತುದು ದೈವದ ಇಂಬು ನಟ್ಟೊಂದು ಬೂಳ್ಯ ಪುರುಸದ ದೆತೊಂಡೆರ. നിലയുറപ്പിച്ചിരിക്കുന്നതായ നിങ്ങളുടേതായിരിക്കുന്നതായ പൂർവ്വസൂനുക്കൾ, നിങ്ങളുടേതായിരിക്കുന്ന പിതാവെന്നിരിക്കുന്ന കരുത്ത് അല്ലേ, അനേകമായിരിക്കുന്നത് കാലങ്ങൾക്ക് മുമ്പ് അല്ലേ, അങ്ങനെ അഷ്ടഗന്ധമിട്ടിട്ട് ഉറപ്പിച്ചിരിക്കുന്നതായ സന്നിധി, ഞാനും കാളികാമ്പ എന്നിരിക്കുന്ന സ്വരൂപിണിയായിട്ട് തന്നെ നിലനിന്നിരിക്കുന്നതായ സന്നിധി തന്നെയാണ് ആയിരിക്കുന്നതായ ആജ്ഞയുണ്ടായി രക്ഷിച്ചെടുത്തിട്ടുണ്ട്. ചൈതന്യമായി നിൽക്കുന്ന ശക്തികളൊക്കെ നാല് അല്ലെ, നാല് സാർക്ക് വലിയ പെട്ടതായ വലിയ മാതാവും ചൈതന്യമായിരിക്കുന്ന അനുഭവങ്ങളുണ്ട് അല്ലേ. ആ സന്നിധിയെങ്കിലും മണ്ണെങ്കിലും നിലയുറപ്പിച്ചിരിക്കുന്ന കരുത്താർജിച്ചിരിക്കുന്നതായ അനുഭവങ്ങളൊക്കെ നാലും പൊക്കിയെടുത്തിട്ട് ഐശ്വര്യത്തെയും അഭിവൃദ്ധിയെയും ഔഷധത്തെയും ഞാനെന്തിരിക്കുന്ന മാതാവിന്റെ കടാക്ഷവീക്ഷണം കൊണ്ട് ഉണ്ടാക്കി തന്നുപോലും വന്നിരിക്കുന്ന വിശ്വാസം ಕುಡ್ಲದ ಉರುವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ರಡ್ಡು ದಿನದ ವರ್ಷಾದಿ ಮಹಾಪೂಜೆ ಪ್ರತಿಷ್ಠಾ ವರ್ಧಂತ್ಯುತ್ಸವದ ಒಟ್ಟುಗು ಜಾತ್ರೆ ಅಖೇರಿಯಾಂಡ್. ರಡ್ಡನೇ ದಿನ ಅಂಗಾರ ರಾತ್ರಿ ನೈವೇದ್ಯ ಬಲಿ, ಮಹಾಶಿವರಾಶಿ ಪೂಜೆ, ಬುಧಾರ ಪುಲ್ಯಕಾಂಡೆ ರಥೋತ್ಸವ ನಡೆದಂಡು. ಪೆರಪ್ಪ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶ ನಡೆದ ದಿನ ಕುಡ್ಲದ ಉರ್ವಾಂಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ಪ್ರತಿಷ್ಠಾ ವರ್ಧಂತಿ ಮಹೋತ್ಸವ ಸೇರಿದ ರಡ್ಡು ದಿನದ ಜಾತ್ರೆ ನಡೆದಂಡು. ಕೋಡಿಕಲ್ ಸುಬ್ರಹ್ಮಣ್ಯ ತಂತ್ರಿಯರ್ನ ಪೌರಾಹಿತ್ಯಡು ಮಾರಿಯಮ್ಮ ದೇವಸ್ಥಾನಡು ಪ್ರಧಾನ ಪೂಜೆ ಮಲ್ಪನ ಶಿವಾನಂದ ಕನ್ನಡ ಬೊಕ್ಕ ಆಡಳಿತ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಸಮಿತಿದ ಕುಳಿತದ ನಡತಿನ ವರ್ಷಾದಿ ಮಹಾಪೂಜೆಡು ರಡ್ಡನೇ ದಿನ ಅಂಗಾರ ರಾತ್ರಿದ ಮಹಾಪೂಜೆ ಆದ ಪಿದೈದ ದರ್ಶನ ಬಲಿ, ಕಟ್ಟೆ ಬಲಿ, ಮಡಸ್ಥಾನ, ಜೋಗ್ಲಿನ ಪರಕೆದ ಕಂಚಿಲ್ ಸೇವೆ ಮಾತಾದ ಶ್ರೀ ಮಾರಿಯಮ್ಮ ದೇವಿ ಗುಂಡ ಸೇರಿಯರು. ಊರು ಪರ ಊರ್ಲಿನ ಭಾರಿ ಜನ ಭಕ್ತರು ಉಚ್ಚೇಡು ಪಾಲ್ದಿತ್ತೊಂದು ದೇವಿರ್ನ ಇಂಬು ನಟ್ಟೊಂಡೆರ. ಬಿಡಿ ಮರ್ದು ಪ್ರದರ್ಶನದ ಬೊಕ್ಕ ಮಾರಿಯಮ್ಮ ಆರಾಧನೆಡಿ ಸೇಸಾಯಿನ ನೈವೇದ್ಯ ಬಲಿ ನಡಪಾದ ಮಹಾರಾಶಿ ಪೂಜೆ ಮಲ್ತೆರ. ಹೊಸ ಐನು ಕುರುಬೇಡ ಪುಂಜೋನಕ್ಲು ನುಪ್ಪು ಪ್ರಸಾದ ತರೆಟ್ ತುಂಬೊಂದು ಕನತಿ ಬೊಕ್ಕ ದೇವಿಯರ್ನ ಗುಂಡದೆದುರು ಬಾರ್ಯದ ಪಾಕೈರ ಪಾಡ್ದು ಮಲ್ತಿನ ವ್ಯವಸ್ಥೆಡ್ ನುಪ್ಪು ದೊರ್ತದು ಅಡ್ಡೆ ಮುಚ್ಚಿದ ಮಾರಿಯಮ್ಮನ ಮಂಜಲ್ ಪ್ರಸಾದ ಪಾಡ್ದು ಪಿಂಗಾರ ಕುತ್ತದು ಪೂತ ಸಿಂಗಾರ ಮಲ್ತದ ಮಹಾರಾಶಿ ಪೂಜೆ ಮಲ್ತೆರ. ಜಾತ್ರೆದ ಅಕ್ಕಿರಿಗೆ ಮಹಾರಾಶಿ ಪೂಜೆದ ಪ್ರಸಾದನು ಭಕ್ತರಿಗೆ ಪಟ್ಟುವೆರ. ಬುಧಾರ ಪುಲ್ಯಕಾಂಡೆ ಮಾರಿದೇರ್ನ ಹಿಡ್ದು ಬೊಕ್ಕ ಮಹಾಪೂಜೆ, ಪಿದೈದ ದರ್ಶನ ಬಲಿ, ಕಟ್ಟೆ ಬಲಿ, ಮಡಸ್ಥಾನ, ಕಂಚಿಲ್ ಸೇವೆ ಆದ ದೇವಿರ ಗುಂಡ ಸೇರಿಯರ. ರಥೋತ್ಸವ ನಡಪಾದ ಸೊಲಬರ ಸೇವೆ ಆಯಿ ಬೊಕ್ಕ ಭಕ್ತರಿಗೆ ಪ್ರಸಾದ ಕೊರಿಯರ. ಮಾರಿಯಮ್ಮ ದೇವಸ್ಥಾನಗೂ ಸಂಬಂಧಪಟ್ಟಿನ ಬೇತೆ ಬೇತೆ ಗ್ರಾಮದ ಭಕ್ತರು ಊರು ಪರ ಊರ್ಲೆನ ಭಕ್ತರು ಉಚ್ಚೆಯಡು ಪಾಲ್ದಿತ್ತೊಂದು ಶ್ರೀ ಮಾರಿಯಮ್ಮ ದೇವಿನ ಇಂಬು ನಟ್ಟೊಂಡೆರ. ಉರುವ ಮಾರಿಯಮ್ಮ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರರ ಲಕ್ಷ್ಮಣ ಅಮೀನ್ ಕೋಡಿಕಾಲ್ಬಕ, ಮೊಕ್ತೇಸರರು ಕುದ್ರೋಳಿ ವಂಜನೆ ಗ್ರಾಮದ ಗುರ್ಕಾರ್ಯರ ಮಾಧವ ಪುತ್ರನ್, ರಡ್ಡನೆ ಗ್ರಾಮದ ಯಾದವ ಸುವರ್ಣ, ಮೂಜನೆ ಗ್ರಾಮದ ಯಾದವ ಸಾಲಿಯನ್, ಪಣಂಬೂರ್ದ ಗುರ್ಕಾರ್ಯರ ಅಮರನಾಥ ಸುವರ್ಣ, ಕುಡ್ಲ ಏಳುಪಟ್ನ ಮಗವೀರ ಸಂಯುಕ್ತ ಸಭಾದ ಗುರ್ಕಾರ್ಯರ ಲೋಕೇಶ್ ಸುವರ್ಣ ಬಕ ಸದಸ್ಯರು, ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರ ಅನಿಲ್ ಕುಮಾರ್ ಕರ್ಕೆರ ಬಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತ್ತರ. ಶನಿವಾರ ರಾತ್ರಿ ದೇವಸ್ಥಾನದ ಮಲ್ಲರಾಯ ಜುಮಾದಿ ಬಂಟ ದೈವಲೆಗ್ ನೇಮ ನಡಪರೆ ಉಂಡು. ಮೂಡುಶೆಡ್ಡೆದ ಬೊಟ್ಟಿಕೆರೆ ಇಲ್ಲಲ್ದ ಬಾಕಿಮಾರ್ ಕಂಡೊಡು ಸೋಮವಾರ ಕಟೀಲ್ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ನಡತಂಡ. ಶೆಡ್ಡೆ ಬೊಟ್ಟಿಕೆರೆ ಇಲ್ಲಲ್ದ ಪದ್ಮನಾಭ ಶೆಟ್ಟಿ, ಶ್ರೀಮತಿ ಶಶಿಕಲಾ ಪಿ ಶೆಟ್ಟಿ ಬೊಕ್ಕ ಸಂಸಾರ ಈ ಪರಕೆದ ಸೇವೆ ಆಟ ಗೊಬ್ಬಾಯರು. ತುಳುನಾಡದ ಪ್ರಧಾನ ಆರಾಧನೆದ ಕಲೆ ಅದುಪ್ಪನ ಯಕ್ಷಗಾನನು ಸಂಘ ಸಂಸ್ಥೆಲು, ಕಲಾ ಅಭಿಮಾನಿಲು, ಕಲಾ ಪೋಷಕರ ಕಾಲ ಕಾಲಗು ಗೊಬ್ಬಾದ ಪ್ರದರ್ಶನ ಮಲ್ತದ ಉರಿಪ ಒಂದು ಬೈದೆರ. ಪ್ರಧಾನ ದೇವಸ್ಥಾನಲೆನ ನಿಲೆಟ್ ಆಟದ ಮೇಳುಲಿತ್ತದ ವರ್ಷದ ಆಜಿ ತಿಂಗಳು ಊರೂರು ಸುತ್ತದು ಭಕ್ತರನ ಪರಕದ ಸೇವೆ ಆಟಲೆನ ಗೊಬ್ಬೊಂದುಲ್ಲೆರ. ಸೋಮವಾರ ಮೂಡಿಶೆಡ್ಡೆ ಬೊಟ್ಟಕೆರೆ ಲಲ್ದ ಬಾಕಿಮಾರ್ ಕಂಡೋಡು ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಪರಕದ ಸೇವೆ ಆಟ ನಡತಂಡ. ಊರದ ಸುತ್ತಮುತ್ತದ ಆಟದ ಅಭಿಮಾನಿಲು, ಕಟೀಲ್ ಕ್ಷೇತ್ರದ ಭಕ್ತರು ಶ್ರೀದೇವಿ ಮಹಾತ್ಮೆ ಆಟ ತುಯ್ಯರು. ಶೆಡ್ಡೆ ಬೊಟ್ಟಿಕೆರೆ ಇಲ್ಲಲ್ದ ಪದ್ಮನಾಭ ಶೆಟ್ಟಿ, ಶ್ರೀಮತಿ ಶಶಿಕಲಾ ಪಿ ಶೆಟ್ಟಿ ಬೊಕ ಸಂಸಾರ ಅಂಚನೆ ಶೆಡ್ಡೆ ಬೊಟ್ಟಿಕೆರೆ ಕುಟುಂಬದಕ್ಲು ಒಟ್ಟುಗಿತ್ತದ ಆಟ ತೂದು ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿನ ಇಂಬು ನಟ್ಟೊಂಡೆರು. ಕಾಪು ತಾಲೂಕು ಶಿರ್ವ ಗ್ರಾಮದ ಶ್ರೀ ಬಬ್ಬರಿಯ ದೈವಸ್ಥಾನ ಮಟ್ಟಾರಡ್ ವರ್ಷದ ನೇಮ ಸೋಮವಾರ ನಡತಂಡ. ಸುರೂಕು ನಂದಿಗೋಣ ಹಿಡಿದು ಬೊಕ್ಕ ದೈವ ಬೊಬ್ಬರಿಯ ನೇಮ ಬೊಕ್ಕ ಕಡೆಕ ನೀಚ ದೈವದ ನೇಮದ ಒಟ್ಟುಗು ವರ್ಷದ ನೇಮ ಅಕ್ಕೇರಿಯಾಂಡ್. ತುಳುನಾಡದು ಜಾತಿ ಧರ್ಮ ಭೇದದಂತೆ ಸರ್ವಧರ್ಮದ ಆರಾಧನೆ ಭೂತಾರಾಧನೆ ನಡತೊಂದುಂಡು. ಅಪ್ಪೆ ಪಾತುಮ ಅಮ್ಮೆರು ಸುಲಿಕಲ್ಲ ಮುರವಬ್ಯಾರಿನ ಏಳ್ವೆರು ಜೋಕುಲು ಮಲ್ಲೆ ಆನಗ ಪಡಾವು ಕಟ್ಟಾದ ಅರಿಬಾರು ದಿಂಜ ಒಂದು ಬೇರ ಸಾರೋಗು ಪಿದಾಡ್ದು ಬೇರ ಸಾರ ಮುಗಿತದ ಮುತ್ತು ರತ್ನ ಬಂಗಾರು ಮಾಣಿಕು ವಜ್ರ ವೈಡೂರ್ಯ ದಿಂಜ ಒಂದು ತೆನಕಾಯ್ದು ಪಿರವನ್ನಗ ಬಡಕಾಯ್ದು ಕಲ್ಲ ಪಡವಂಜಿ ಎದುರಾದ ರಡ್ಡು ಕಪ್ಪಲ್ ದಕ್ಲಿಗೆ ಏಳು ಪಗಿಲು ಎನ್ಮ ಇರ್ಲು ಕಾಳಗ ನಡತದ ಏಳ್ವೇರು ಬಯಾರಿಲೆಡು ಒರಿ ಕಲ್ಲದಿಡ್ಡು ಕಾಪುಡು ಕರೆಬುರಿಯಗೆ ಅಲ್ಪರ್ದು ಲಕ್ಕದು ಆದಿಪುರಂದ ಬೆರ್ಮೆರು ಪೊಡಿಕಲಾಯ ಬೆರ್ಮೆರನ ಬಲತ ಮೇಟ್ ಜೋಗದ ಬ್ಯಾರಿ ಪೋನಗ ಮಾಯಕಾದು ಒರಿಯನ ಮೇಟು ಬತ್ತದು ಅಲ್ಪರ್ದು ದೈವ ಒಬ್ಬರಿಯಂದು ಪನ್ಪ ಒಂದು ಕಡಲ ಕರೆ ಬರಿಟೆ ನಿಲೆವೂರೊಂದು ಬತ್ತಿನಯನೆ ಬ್ರಹ್ಮ ಬೊಬ್ಬರಿಯಾದುಲ್ಲೆ. ಕಾಪು ತಾಲೂಕು ಶಿರ್ವ ಗ್ರಾಮದ ಶ್ರೀ ಬೊಬ್ಬರಿಯ ದೈವಸ್ಥಾನ ಮಟ್ಟಾರಡು ಫೆಬ್ರವರಿ 13 ಬಡ್ದು ಬೇತೆ ಬೇತೆ ಕಾರ್ಯಕ್ರಮ ನಡಪಾದು ಸೋಮವಾರ ರಾತ್ರಿ ವರ್ಷದ ನೇಮಗು ಅಟ್ಟಣೆ ಮಲ್ತದಿತ್ತೆರ. ಕಾಂಡೆ ಭಂಡಾರ ಎಡ್ದು ರಾತ್ರಿ ಸುರೂಕು ನಂದಿಗೋಣ ನೇಮ ನಡತಂಡು ಐದು ಬೊಕ್ಕ ದೈವ ಬೊಬ್ಬರಿಯಗ ನೇಮ ಕುರಿಯರು. ಅಂಗಾರೆ ಕಾಂಡೆ ನೀಚ ದೈವದ ನೇಮದ ಒಟ್ಟುಗು ವರ್ಷದ ನೇಮ ಅಕಿರಿಯಾಂಡು. ಊರಾಪರ ಊರ್ಲೆನ ಭಕ್ತಿರ ನೇಮ ತುದ್ದು ಬೂಳ್ಯ ಪ್ರಸಾದ ತೊಂಡೆರ. ಮಟ್ಟಾರು ಬೊಬ್ಬರಿಯ ದೈವಸ್ಥಾನದ ಗುರ್ಕಾರ್ಯರು ಮಟ್ಟಾರು ರತ್ನಾಕರ ಹೆಗ್ಡೆ, ಮೊಕ್ತೇಸರಿ ಎಂ ಗಿರಿಧರ ಹೆಗ್ಡೆ ಬೊಕ್ಕ ಸಮಿತಿದ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತ್ತೆರ. ಇಡಗಿನತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಈತೇ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.